back to our channel Karthis Vlogs. ನಾನು ನಿಖಿಲ ಮೋಕಿದ ಕಾರ್ತಿ ಮಾತೆಲ್ಲ ಹೆಂಗ್ ಶೋಲ್ದಾರ. I hope all of you are fine. So ಇನ್ನಿತ vlog ನು ಶುರು ಮಾಡ್ಪಗ ದಾದೋಪುನಿ ಇನ್ನಿತ vlog ಗೊತ್ತು ಜಿ just start ಮಾಡ್ತಿದೆ and today is Tuesday time ಮಾತರು ಒಂಜಿ 10:25. So kitchen ದ ಬೇಲೆ ಆತು ಜಿ ನನಲ್ಲ ಅವೊಂದುಂಡು ಐತ ನಡು ಟು ಕ್ಯಾಮೆರಾ ಆನ್ ಮಾಡ್ತಿದ್ದು ನಿಖಿಲ ನೋಟು ಪಾತಿರೊಂದಲ್ಲ ಇನ್ನಿತ ಬ್ರೇಕ್ಫಾಸ್ಟ್ ಕಿತ್ತನು ನೀರು ದೋಸೆ ಬೊಕ್ಕ ಚಟ್ನಿ. ಸೊ ಮಧ್ಯಾಹ್ನಕ್ಕೆ ದಾದ ಉಂಡು ಪಂಡ ದಾಲ್ ಮಂತದೆ ಬೊಕ್ಕ ಕೋಡೆದ ಒಂಚೂರು ಕೋರಿದ ರೆಸಾಲ ಒರಿದುಂಡು ಬೊಕ್ಕ ರೈಸ್ ಪೂರ ಐತೆ ದೀವೋಡು ಬೊಕ್ಕ ಕಬಾಬ್ ಮುರಣಿ ಕನದಿತ್ತೈತೆ ಕೋಳಿ ಆಯ್ತಾ ಒರಿದಿನ ಒಂಚೂರು ಕೋಳಿ ಕಲತ್ ದಿತ್ತಿನ ಕಬಾಬ್ ಪೌಡರ್ದು ಆ ಒಂತೆ ಒರಿದುಂಡು ಸೊ ಅವಿನೈತೆ ಮಧ್ಯಾಹ್ನ ಕೈಕೊಂಡು ಮಧ್ಯಾಹ್ನ ಇಚ್ಚಿಟ್ಟ ರಾತ್ರಿ ಕೈಕೊಂಡು ಆಯ್ಪಡ ಕೋಳಿದ ರೆಸಾಲ ಉಂಡು ಅವಳ ಬೊಕ್ಕ ಮುಗ್ಗಿಜಿ ಕಬಾಬ್ ಕೋಳಿ ತಿಂದು ಬೊಕ್ಕ ಸಾಕಾಗ್ಬೋದು ಇಂಕೊಂಡು ಜಾಸ್ತಿ ಆ್ಯಕ್ಚುಲಿ ವೆಜ್ ತಿಂದ್ಕೊಂಡು ಬಟ್ ಈ ನಡುವೆ ಒಂಚೂರು ನಾನ್ ವೆಜ್ ಜಾಸ್ತಿ ಆಗ್ತದೆ. ಸೊ ಬರೀ ಏನಿತ್ತು ವ್ಲಾಗ್ನು ಸ್ಟಾರ್ಟ್ ಮಾಡ್ಬೇಕ ಬೊಕ್ಕ ಅಂಜಿ ವಿಷಯದ ಅದಪಂಡ ಅವೇನು ಹೊರ ಪಂತೆ 1K ವ್ಯೂಸ್ ಆದಾಗ ಮ್ಯಾರೇಜ್ ವ್ಲಾಗ್ ಟುಡೇ ಇತ್ತೆ ಅಂತಂದಾಗ 2995 ವ್ಯೂಸ್ ಆಗಿತ್ತು. ಸೊ ನಾನು ಐನ ಅಡ್ಡು 3K ಮೋಸ್ಟ್ಲಿ ಇದೆ ಅಂತ ಪಾತಿನಾಗಲ್ಲ ಅದಕ್ಕೂ. ಸೊ 3K ವ್ಯೂಸ್ ಆದ ನಾನು ಸೋ ಮಚ್ ಹ್ಯಾಪಿ. ಥ್ಯಾಂಕ್ ಯು ಸೋ ಮಚ್. ಏನ್ ಪೂರ ಶೇರ್ ಮಾಡ್ತಿದ್ದಾರೆ ಹೆಂಗಂತ ಗೊತ್ತಿದ್ರಿ ನಿಕ್ಕಲು ಪೂರ ಏನ ವಿಡಿಯೋಸ್ ಹಂಚನೆ ಶೇರ್ ಮಾಡ್ಕೊಳ್ಳಿ ನಿಕ್ಕಲ್ಲ ಫೇಸ್ಬುಕ್ ವಾಟ್ಸಪ್ ಶೇರ್ ಮಾಡ್ತೋದೆ ಇರ್ಲಿ. ಸೊ ಎನ್ನ ಚಾನಲ್ ನನ್ನಲ್ಲ ಇರಾನ ಖಾಲಿ ತಗೊಂಡಿದ್ದಾಡ ಪ್ಲೀಸ್ ಎನ್ನ ಚಾನಲ್ನ ಸಬ್ಸ್ಕ್ರೈಬ್ ಮಾಡ್ತದ್ದು ಬೆಲ್ ಐಕನ್ ಕ್ಲಿಕ್ ಮಾಡ್ಕೊಳ್ಳಿ ದಯಪಡ ನಿಕ್ಕಲು ಓ ವಿಡಿಯೋಸ್ನ ಮಿಸ್ ಮಾಡಿ ತಗೊಂಡು ಆಯ್ಕೋಸ್ಕರ ಓಕೆ. ಸೊ ಇಲ್ಲಿ ನಾನು ದಾಲ್ ಬೇಯ್ಪಾದ ಪೂರ ದೀದು ಒಂಚೂರು ಭಾಳ ಚೆನ್ನಾಗಿ ಪಾಡ್ದಿದ್ದು ನಾವೇನೈತೆ ಹದ ಮಾಡ್ಕೊಂಡು ಪಂಡ ಉಪ್ಪು ಖಾರ ಉಪ್ಪು ಪಾಡ್ದಿಚ್ಚಿ ನಾನು ಪಾಡೋರು ಉಪ್ಪು ಆ್ಯಕ್ಚುಲಿ ಪನ್ಪೇರು ಉಪ್ಪು ಪೂರ ಫುಡ್ ಪ್ರಿಪೇರ್ ಮಾಡ್ತಾ ಲಾಸ್ಟ್ ಪಾಡೋಣ ಎಟ್ಟೆಗೆ ಫಸ್ಟ್ ಡೇ ಪಾಂಡ ಅವು ಹೆಲ್ತ್ಗೆ ಆತ ಎಟ್ಟೆ ಅಂತ ಪನ್ಪೇರು BP ಪೂರ ಬೇಗ ಬರ್ತಂಗೆ. ಸೊ ನಮಕ್ ಇತ್ತದ ಜನಕ್ಲೆಗ್ ಉಪ್ಪು ಜಾಸ್ತಿ ತಿನ್ನಂದೇನೆ BP ಬೇಗ ಎಲ್ಲಿ ಫ್ರೈಡೇ ಬರ್ತೀನಿ ಪಣ BP ನಾವು ಅದು ಕೋಪ ಪೂರ ಜಾಸ್ತಿ ಬರ್ತೀನಿ ನಾನು BPಲ ಬರ್ತೀನ ಕೋಪ ಹೈಡ್ ಉಪ್ಪನ. ಸೊ ಅಂಜದು ಕುಕ್ಕಿಂಗ್ ನನ್ನದಾದ ಕುಕ್ಕಿಂಗ್ ಪಣ ನಿಕ್ಕಳು ಮಂತ್ ದಿನ ಫುಡ್ ಪ್ರಿಪ್ರೇಷನ್ ಮುಗಿಯೋದು ಉಪ್ಪನಾಗ ಉಪ್ಪು ಪಾಡಿ ಅವಾಗ BP ಬರ್ಕೊಂಡು ಅವು ಬರಂದೆ ಕುಲ್ಲುಜಿ ಬಟ್ ಒಂಚೂರು ಲೇಟಾಗಿ ಬರ್ತಿಂದ ಇರ್ತೈತೆ. ಸೊ ಅಂಚದು ಇತ್ತೆ ದಾಲ್ ಹದ ಮಂತದಿ ಇತ್ತೆ ಆ್ಯಂಡ್ ಇತ್ತೆ ಆಯ್ತು ಉಪ್ಪು ಪಾಡೋಡು ಬೊಕ್ಕ ಒಗ್ಗರಣೆ ಒಗ್ಗರಣೆ ಇಚ್ಚಿಂದ ಕೆಲವರು ಒಗ್ಗರಣೆ ಪಾಡುಜಿ ಅಂತ ಕಾಲಿ ಕೊತ್ತಂಬರಿ ಸೊಪ್ಪು ಪಾಡೋದು ಆಯ್ಪಂಡ ಕಬಾಬ್ ಫಿಶ್ ಫ್ರೈ ಅಂಚಿನದಂದ್ರೆ ಆಯಿಲಿ ಐಟಮ್ಸ್ ಅದಂಗೆಲ್ಲ ಮಂತಿತ್ತನ ಯಾನಾಯ್ತು ಒಗ್ಗರಣೆ ಪಾಡಿಸ್ದೆ ಆಯ್ಪಂಡ ಅವಳ ಎಣ್ಣೆ ಎಡ್ಡೆ ಇತ್ತಂದು ಕಾಲಿ ಕೊತ್ತಂಬರಿ ಸೊಪ್ಪು ಪಾಡ್ವೆ. ಸೊ ಇನ್ನು ಕಬಾಬ್ ಉಂಟು ಐ ಥಿಂಕ್ ಯಾನು ಒಗ್ಗರಣೆ ಪಾಡುಜಿ ಕಾಲಿ ಕೊತ್ತಂಬರಿ ಸೊಪ್ಪು ಪಾಡು ದಟ್ಸ್ ಎನಫ್. ಸೊ ಲೆಟ್ಸ್ ಸ್ಟಾರ್ಟ್ ದ ವ್ಲಾಗ್ ಅತ್ತೆ. ಸೊ ಪ್ಲೀಸ್ ನಾನೊಂದ್ಸಲ ಬಂದಿಲ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಮಂತು ಇತ್ತು ಜನ ಸಬ್ಸ್ಕ್ರೈಬ್ ಒಂಜಿ ಮಂತ್ ಬಿಡ್ಲೆ ಓಕೆ. ಸೊ ದ್ಯಾಟ್ ಅಂತೈತೆ ಓ ವಿಡಿಯೋಸ್ಲ ಮಿಸ್ ಮಂತ್ಪುಜರೊಂದು ಗಡಿ ದಾಯಪನೊಂದು ಪಣ ಇರಿಟೇಷನ್ ಮಂತೊಂದು ಸಬ್ಸ್ಕ್ರೈಬ್ ಮಂತ್ಪರೆ ಕೆಲವರು ತೂಪೇರು ಮಲ್ಪೊಡನೇನು ಮೇರು ಬೊಕ್ಕ ವಿಡಿಯೋ ತೂವೊಂದು ಅಡಿಗೆ ಮರದು ಕೊಡ್ತೀರ ಅದಕ್ಕೆ ಪನ್ಕೊಂಡು ಓಕೆ. ಅಡಿ ಪತ್ತು ಯಾನಿಟ್ಟು ಅವು ಕೆಲಸ ಮಂತ್ರೆ ಕೈಲೊಂಜಿ ದೆತ್ತೆ ಓಕೆ. ಬೇಳೆ ಪೂರ ಆತುಜಿ ನಾನು ಪಣ ಕಿಚನ್ದ ಬೇಳೆ ಹಣ್ಣು ನಿಕಲ್ದ ಪಾತ್ರೆ ಬುಕ್ಕ ಫಟಾಫಟ್ ಮಲ್ತು ಮುಗಿದ್ದೆ ಗಾಡಿದ ಒಂಚೂರು ಸೌಂಡ್ ಕೇನು ದಾಯಪಂಡ ಇದ್ದಿದ್ದು ಬಾಟ್ಲು ಉಪ್ಪುನುಂಡು ಮುಲ್ಕುಲೊಂದೆ ದಾಯಪಂಡ ಆಯ್ನ ಹಸ್ಬೆಂಡ್ ಕಾಲ್ ಮಾಡ್ತಾರೆ ಒಂಚು ಕೊರಿಯರ್ದ ಜನ ಬರ್ಕೊಂಡು ಖುಷಿನ್ ಬುಡೊಚ್ಚಿ ಎಂದು ಯಾನ್ ಆಲ್ರೆಡಿ ಬುಡ್ದಾತುಂಡು ಅವಿತ್ತ ಶೋ ಕೂಡ ಆ್ಯಕ್ಚುಲಿ ಜೈದುಂಡು ಕಟ್ಟುಪಾಡ್ರೆ ಮನಸ್ಸಿಚ್ಚಿ ಹಿಂಗೆ ಬಟ್ ಆರ್ ಕೊರಿಯರ್ದಾರ್ ಬಂದಿಟ್ಟ ಯಾನ್ ಮುಲ್ಕುಲೊಂದು ಕಾಪೋಯಿಜಿ ಒಂದು ಗೇಟ್ ತಲ್ಪ ಇದ್ದಂಚು ಹೊಸಾತ್ ಕಲ್ತಿದ್ದು ಗೇಟ್ ತಲ್ಪ ಏರ್ಲ ಫುಟ್ಪಾತ್ಗ್ಲ ನಡ್ಕೊಂಡು ಪೋರಿಜಿ ಒಂದು ಕಲ್ಕೊಂಡು ಬೊಕ್ಕ ಹಾಕೊಂಡು ಮಿನಿ ತಿಕ್ಕಂಡ ಲಾಗಿ ಐಗೋಸ್ಕರ ಪೋಡಿತ್ತೆ ಕೊರಿಯರ್ದಾಯೆ ಖುಷಿನ ಅಬ್ಸರ್ವ್ ಅನ್ಕೊಂಡು ಸೀದಾ ಉಡಾಯಿ ಬರ್ತನ ಐಗೋಸ್ಕರ ಮುಖ ತೋಂಡಿಲ್ಲ ಇತ್ತೆ ಬರ್ಪೆ ಪಂಡೆ 10 minutes ಇದ್ದಂಚಿ ವೆಯ್ಟ್ ಮಾಡ್ಸಂದ್ರೆ ಕೊರಿಯರ್ದಾಯ ಬರ್ತನ ಸಾದಿ ತೋಜುಜಿ ನನ್ನ ಏತ್ ಕಾಪುನು ನಾನೊಂಜಿ 5 minutes ಕಾಪೆ ಬತ್ತಜಿಂದ ಬೊಕ್ಕದಾದ ಮನ್ಪುನು ಖುಷಿನ ಕಟ್ಟು ಪಾಡೋಡು ಒಂಚೂರು ಪೂರ ಕೆಲಸ ಮುಗೀತದ್ದು ಒರೆಸಿನೆಟ್ಟ ಒಂಚೂರು ಅವೆನ್ ಸಿಟ್ ಔಟ್ ಬಿಟ್ಪೆ ಪಂಡ ಅವು ಐತಾತಿಗೆ ಜೆತ್ತುದುಕೊಂಡು ಬೊಕ್ಕ ಕಟ್ಟು ಪಾಡ್ಬೆ ಕ್ಲೀನ್ ಮನ್ಸು ಬಿಟ್ಪೆ ಅಂತೆ. ಸೊ ಅಂಚದು ಬೊಕ್ಕ ಅಂಚಿ ಕಟ್ಟು ಪಾಡ್ಬೆ. ಸೊ ಇಟ್ಟಂತೆ ಫ್ರೀ ಉಪ್ಪಡಂದು ಕೊರಿಯರ್ದಾರ್ ಬರ್ಪುಚೇರು ನಾನೆಲ್ಲ ಬೈದು ಚೇರ್ತುಲೆ ಅವು ಜೈದಿನ ಐ ಶೋ ಯು ವೇಟ್ ಕಮ್. ಖುಷಿ ಪೂರ್ಣ ಅಡಿಗೆ ಹೋದು ಜೈದಿನಿ ಖುಷಿ ಓ ಖುಷಿ ಚುಚಿ ಸ್ಲಿಪ್ ಖುಷಿ ಸ್ಲಿಪ್ ಓಕೆ ಸ್ಲಿಪ್ ಗುಡ್ ಗರ್ಲ್ ಚೋಚಿಲೆ
Give that to me, Undu. Kushi, give that to me, Undu. Chuchi. ಇನ್ನು ಉಗುರುಲ್ ಪೂರ ಕಟ್ಟಾತುಂಡು ತುಲೆ 1 ಕಟ್ಟಾತುಂಡು ಉಂದುಲ ಕಟ್ಟಾತುಂಡು ಉಂದುಲ ಅರ್ಧ ಕಟ್ಟಾತುಂಡು ಕಾರ್ದ ನಿಕಲೆ ತೋಜಂದು ಲೈನ್ ಮೂಲಲೆ ಮೂಲ ಅಬ್ಸರ್ವ್ ಮನ್ಪುಲೆ ಕಟ್ಟಾತುಂಡು ಅರ್ಧ ಪೋತುಂಡು ನನ್ನ ಫುಲ್ ದೆಪ್ಪರೆ ಪೋಡಿಗೆ ಹಾಪುಂಡು ಬೇನೆ ಹಾಪುಣ ಅಂತ ದಾಲ ಸ್ಟ್ರಾಂಗ್ ಇಜ್ಜಿ ಉಗುರುಲಿತ್ತೈತೆ. ನೆಕ್ಸ್ಟ್ ಡೇ ಒಂದು ಇತ್ತೆ ತಾನೇ ಜಸ್ಟ್ ಲಕ್ ಒಂದೇ ಪೂರ್ತು ಆಯ್ನಿ ಮಾತ್ರ ಇತ್ತೆ ಟೈಮ್ ಒಂದು 7 o'clock ಆತಂಡು ತನೇಶ್ ಇತ್ತೆ ಲಕ್ಕಿನ ಬಾಲೆ ಲಕ್ಕದು ಆಯ್ನ ಬ್ರಷ್ ಪೂರ ಆಂಡಿ ಇತ್ತೆ ಬ್ರೇಕ್ಫಾಸ್ಟ್ ಮನ್ಪರ ಎಂದು ಮೂರು ರೆಡಿ ಇದ್ದಿತ್ತೆ ಇಡೀ ಬ್ರೇಕ್ಫಾಸ್ಟ್ ಬಾದ ಅನ್ಯ ಚಪಾತಿಲ್ಲ ಬಾಜಿಲ್ಲ ಸತ್ತೆ ಬ್ರೇಕ್ಫಾಸ್ಟ್ ತೊಟ್ಟಿಗೆ ಒಂಜಿ ಗ್ಲಾಸ್ ಪೇರಾಯ್ಗೆ ಬೇಗ ಬೇಗ ತಿಂದು 7:40 ರೆಡಿ ಆದ 7:45 ಆಗಿ ಮುಳ್ಪಡ್ದು ಪಿದಾದೆ. ಸೊ अर्ली मॉर्निंग ಇದು ಬೇಗ ನಿಕಲ್ಲೆ ಇಪ್ಪಲ ಪಾತಿರ್ದ ಜೊತೆ ಸೊ ಇದು ಕಾರ್ಡ್ ಪಾತಿರೆ ನಿಕಲ್ಲೆ ಪಾತಿರ್ಕ ಅಂದಾಂಡು ಲಕ್ಕಗನೆ ಟಿವಿ ಪಾಡ್ಲೆ ಟಿವಿ ತೂವೊಂದು ಒಬ್ಬ ಆಂಡಲ ಮೂವಿ ಪಾಡ್ದು ಕಾರ್ಟೂನ್ ಮೂವಿ ಪಾಡ್ದಾಯಿ ತಿಂಡಿ ತಿನ್ಪುಡು ಒಕ್ಕ ರಬರಪ್ಪ ಮೀಪುಡು ಪಿದಾಡು ಬೇಗ ಬೇಗ ದೇವಿರ್ ಕೊಂಚ ಕೈ ಮುಗ್ಗ್ಯಾರು ಉಂಟು ಪೂರ ಮಂತದು ಪಿದಾಡು ಮತ್ತೆ ಪುಟ get up put the TV ನಮ್ಮ ಬ್ರೇಕ್ಫಾಸ್ಟ್ ಮನ್ಪುಗ ಬೇಗ ಫಾಸ್ಟ್ ಲೇಟ್ ಆಂಡು ಓ ಮೈ ಗಾಡ್ 7 ಕ್ರಾಸ್ ಆಂಡು 7:02 ಆಂಡು get up. ಸೊ ಇತ್ತೆದಾದ ಪಂಡ ತನಿಷ್ನ ಬ್ರೇಕ್ಫಾಸ್ಟ್ ಆಂಡಾವೆ ಬ್ರೇಕ್ಫಾಸ್ಟ್ ಆಯ್ಬುಕ್ಕ ಒಂತೆ ಬರ್ತು ಯಾನೆ ಕಾಂಡೆ ದಿನೋಲ ದೇವಿನ ಸಾಂಗ್ಸ್ ಪಾಡುವೆ ಇಟ್ ವಿಲ್ ರಿಯಲಿ ಮೇಕ್ ಮೀ ವೆರಿ ಹ್ಯಾಪಿ. ಓಕೆ ಇತ್ತೆ ದೇವಿನ ಪದ್ಯ ಪಿದಾಯ್ ದಾವೊಂದುಂಡು ಅವು ಪದ್ಯಕ್ಕೇನು ಕೆಲಸ ಮಲ್ಪರೆ ಮಸ್ತ್ ಎನರ್ಜಿ ಬರ್ಪುನು ಖುಷಿಲ ಆಪುನು ಮನಸ್ಸು ದಾದನು ನೆಮ್ಮದಿಲ ತಿಕ್ಕುನು. ಸದ್ಯ ಇತ್ತೆ ಯಾನ ಲಂಚ್ ತನಿಷ್ನ ಲಂಚ್ ಪ್ಯಾಕ್ ಮನ್ಪವು ಬರ್ತಿದೆ ಆಯ್ತು 2 ಬ್ರೇಕ್ಸ್ ಉಂಡು ಒಂಜಿ ಸ್ನ್ಯಾಕ್ ಬ್ರೇಕ್ ಉಂಡು ಕೊಂಚ ಲಂಚ್ ಬ್ರೇಕ್ ಉಂಡು. ಸೊ ಅರ್ಧ ಬಾಕ್ಸ್ ಸ್ಟಾರ್ಟ್ ಇದೆ ఆయన ಬೇಗ ಬೇಗ ಪ್ಯಾಕ್ ಮಂತೆ ಬೊಕಾಯಿ ಕಾಪೆ ನಾನು ಪಂಡ ఆయన ಕಾಂಡದ ಪೂರ अर्ली ರೂಟೀನ್ ಉಂಡತೆ ಟಾಯ್ಲೆಟ್ ಪೂರ ಉಂಡು ಪೂರ ಆಯ್ ಬೊಕೆ ನಾನು ಲೆತ್ತೆ ఆయన ನೀ ಬಾದಿ ಯಾಕೆ ಪಿದರ್ಪಾಂ ಏನ ಮಾರ್ನಿಂಗ್ ದ ಎಲೆ ಕೆಲಸ ನಿಕಲ್ತೀನಿ ಶೇರ್ ಮಾಡ್ತದೆ. ಸೊ ఆయన ಲಂಚ್ ಬೇಗ ಒಂಜಿ ಕಟ್ಟದು ಬುಣ್ಣ ಈಗ ಮುಚ್ಚನ ತಿಕ್ಕೋದಿಜಿ ಕೂಡ ದಿಕ್ಕದಿತ್ತೆ ಲಂಚ್ ದ ಮಿಕ್ಸಿದ ಐತ ಬಾಕ್ಸ್ ಅಲ್ಲಿ ಎಂಚಿನ ನಾನು ನೆತ್ತ ಒಂಜಿ ಮೆತ್ತದ ಬಾಕಿದ ಉಂಡು ಒಂಜಿ ಮಿಸ್ ಆಗ್ತದೆ ಇತ್ತು ನಾನು ಬೇತೆ ಪಾಡುಡ ನಂಗೆ ಡೌಟ್. ಓಕೆ ಲೆಟ್ ಮಿ ಪ್ಯಾಕ್ ಇಟ್ ಫಾಸ್ಟ್. ತಿಕ್ಕನ್ ಫೈನಲಿ ಗೋಡೆ ಮಾಯ ಆತಿನ ಇನಿ ಬತ್ತನ ಅಂಚಿನ ಕೆಲವೊಂಜಿ ವಸ್ತು ಮಾಯ ಆದು ಗುಪ್ಪ ಒಡೆ ಪೋಕುಲ ಮಿರ್ಚಿ ಬುಕ್ಕ ತಿಕ್ಕು ಬ್ರೆಡ್ ಚಪಾತಿ ಪಾಡ್ವೆ ನಾಯಕ್ ಇಂಚ ಇಡೀ ಪಾಡುಜಿ ಪೀಸ್ ಮಂತದ್ ಪಾಡ್ವೆ ಬಾಜಿ ಆಂಡ ಪೊಟ್ಯಾಟೋದಲ್ಲ ಗ್ರೇವಿ ಇತ್ತನ್ನ ತಿಂಪೆ ಈಜಿನ ಅದರ್ವೈಸ್ ಚಪಾತಿ ದೋಸೆ ಇಡ್ಲಿ ಪುರಾಣ ಸಕ್ಕರೆ ಪಾಡ್ವೆ ಸಕ್ಕರೆದು ತಿಂಪೆ ಈಜಿಂದ ಇಂಚಿ ಟೀಚರ್ ಪನ್ಪೇರ್ನ ಅದನ್ನೆಲ್ಲ ಗ್ರೇವಿ ಪಾಡ್ಲೆ ನಾವು ಇಂಚನೆ ಪಿರದ ಪೊಟ್ಯಾಟೋ ಒಂದು ಕಾಲೆ ತಿಂಪೆ ಜಿನ ಇಚ್ಚಾವೆ ನೋ ಚಾನ್ಸ್ ಏನು ನನಗೆ ಗೊತ್ತಾಯ್ ತಿಂಪೆ ಗ್ರೇವೀಸ್ ಇಂಚು ಮ್ಯೂಸಿಕ್ ಏನು ಆನ ನಿಕಲಿಗತ್ತೆ ಟೀ ಅಂದಕ್ಕೇನು ಮ್ಯೂಸಿಕ್ ದೇವಿರ್ನ ಖುಷಿ ಆಪುಂಡು ಸತ್ಯದ ಖುಷಿ ಆಪುಂಡು ಕಾಣೆ ದೇವಿರ್ನ ಪದ್ಯಕ್ಕಿನ್ನಾಗ ಖುಷಿ ಆಗುತ್ತೆ. ಏನೊಂದು ಸ್ಟೋರಿ ಪಂಪೆ ಒಂಚೂರು ಓಲ್ಡ್ ಸ್ಟೋರಿ ಏನ ಪೊಪ್ಪಗು ದೇವಿರ್ನ ಕಾಡೆಲಕ್ಕ ಪೂಜೆ ಮಲ್ಪುನು ಸಾಂಗ್ ಪಾಡುನು ಪಂಡ ಮಸ್ತ್ ಇಷ್ಟ. ಸೊ ಆರ ಕಾಣೆ ನಮ್ಮ ಮೆನ್ಷನ್ ಲಕ್ಕೊಂಡು ಪಂಡ 5 ಗಂಟೆಗೆ ದೇವಿರ್ನ ಸಾಂಗ್ ಜೋರು ಪಾಡ್ದು ಬಿಟ್ಕೊಂಡು ಸಂಡೆನ ಪಾಡುನು ಎಂಕಲಿ ಕೋಪ ಬರೋದಿತ್ತು ಸಂಡೆಲ್ಲ చెప్తారు ಪೂಜೆ ಎಂಕಲಿ ಸಾಂಗ್ ಪಾಡ್ದು ಉಪ್ಪೇರು ಜೋರು ಪಾಡ್ದು ಎಂಕಲಿ ಲಕ್ಕ ಅವರ ಸಾಂಗ್ಗೆ ಎಂಕುಲು ಲಕ್ಕ ಇಜ್ಜಿ ಎಂಕುಲು 5 ಗಂಟೆಗೆ ಶುರು ಆಯ್ನ ಸಾಂಗ್ ಎಂಕಲಕ್ಕೆ ಬಿಕ್ಕು ಬಿಡ್ದು ಎಂಕುಲು ಲಕ್ಕಡಲ್ಲೇ 8 ಆಗೋದಿತ್ತೀನಿ ನನ್ನಲ್ಲೂ ಚೂರು చెప్తారు ಆಸೆ ಆಗೋದಿತ್ತು ಆರಿಗೆ ಅಪ್ಪು ಇಷ್ಟ ಇದ್ದಾರೆ ಬೇಗ ಲಕ್ಕೋದು ನಾವು
So here I'm packing Tanish lunch away. Lunch ಗೆ ಕಾಂಡಿದನೆ ಬ್ರೇಕ್ಫಾಸ್ಟ್ ಪಾಡು ನೇಪಲಾತೆ ಕಾಂಡಿದನೆ ಬ್ರೇಕ್ಫಾಸ್ಟ್ ಪಾಡುನು ಚಪಾತಿ ಪಾಡ್ದೆ ಬೊಕ್ಕ ಪೀಸ್ ಮಂತ ಪಾಡ್ದೆ ಅವೇ ಬೊಕ್ಕ ಒಂತೆ ಬಾಜಿ ಪಾಡ್ದೆ ಬೊಕ್ಕ ಸ್ನಾಕ್ಸ್ ಟೈಮಗ್ ಪೊಟ್ಯಾಟೊ ವೇಫರ್ಸ್ ಪಾಡ್ದೆ ಇನಿ ತನಿಷ್ನ ಲಂಚ್ ಕಂಪ್ಲೀಟ್ಲಿ ಖಾಲಿ ಆಪುಂಡು ದಾಯ್ಪಂಡ ಪೂರಲ ಆಯ್ನ ಫೇವ್ರೆಟ್ ಉಂಡು ಖಾಲಿ ಅಂಡ ಅವೇ ಖುಷಿ ಆತೆ ನಮಕ್ ಅಂಡ್ ವಾಟರ್ ಬಾಟಲ್ ನೀಲ ಜಿಂಜಾ ದೀತೆ ಸೊ ಆಯ್ನ ಲಂಚ್ ಇತ್ತೆ ರೆಡಿ ಆತುಂಡು ಬೊಕ್ಕ ದಾದ ಪಂಡ ಒಂದು ತನಿಷ್ನ ಎವ್ರಿ ಡೇ ಕಾಂಡಿದ ಪ್ರೇಯರ್ ಆ ಪ್ರೇಯರ್ ಮಂತದೆ ಶಾಲೆಗೆ ಪೋಡು ಅಟ್ ಎನಿ ಕಾಸ್ಟ್ ಒಂದೊಂದು ಸ್ಕಿಪ್ ಮಂತ್ಪರೆ ನಿಲ್ಚಿ ಏತಿ ಲೇಟ್ ಆಂಡಲ ಕೈ ಮುಗ್ಗಿದೆ ಪೋಡು ದೇವರಿಗೂ ಒಂದು ಎನ್ನ ರೂಲ್ಸ್ ಅಂಡ್ ಹಿಸ್ ಆಲ್ಮೋಸ್ಟ್ ರೆಡಿ ನನ್ನ ಶೂಲ ಸಾಕ್ಸ್ಲ ಪಾಡ್ದು ಪಿದರ್ಡ್ನು ಆತೆ ಹಿ ಸೇಯಿಂಗ್ ಬೈ ಟು ಆಲ್ ಅಂಡ್ ಇಂಚಿಡು ಪುಚ್ಚೆಗೆ ಮಸ್ತ್ ಬಡ ಆತನು ಸೊ ಐತ ಫುಡ್ ಪಾಡಿ ಪುಚ್ಚೆ ಆಕ್ಚುಲಿ 1 ವೀಕ್ ಇತ್ತು ಜಿ ಬೊಕ್ಕ ಇರೋ ಫೋನ್ ಮಲ್ತು ಪಂಡೇರ ಅಲ್ಪ ನಿಕ್ಕ ಪುಚ್ಚೆ ಒಲ ಬಲ್ಲೆಡುಂಡು ಒಂದು ಪೋದು ಪತ್ತುನ್ ಬತ್ತ ಹಿಸ್ ವೆರಿ ಹಂಗ್ರಿ ಸೊ ವಾಸ್ ಈಟಿಂಗ್ ಲೆಟ್ ಇಮ್ ಈಟ್ ಅಂಡ್ ಇಂಚಿಡು ಸ್ಕೂಲಿಗೆ ಪಿದರ್ಡ್ನಾಗ ಖುಷಿ ನಾ ಫ್ರೆಂಡ್ ಆಯ್ದುಂಡು ಕೂಪರ್ ಖುಷಿ ಸೋ ಮಚ್ ಎಕ್ಸೈಟೆಡ್ ಅಂಡ್ ಶಿ ಇಸ್ ವೆರಿ ಹ್ಯಾಪಿ ರಡ್ಡುಲ ಕಾಂಡೆದ ಪುರ್ತು ಒಂಜಿ 5-10 ಮಿನಿಟ್ಸ್ ಇಂಚನೆ ಮಸ್ತಿ ಮನ್ಪುಂಡು ಸೊ ಮೊಕ್ಕಲ ಮಸ್ತಿ ತೂಲೆ ಮಸ್ತ್ ಖುಷಿ ಆಪುಂಡು ಇತ್ತೆ ಪಾಡ್ವೆ ತೂಲೆ Sit and talk. Hi, how are you? Yeah, some tea and pakoda we can do. ಸೊ ತುಯರತೆ ಒಮ್ಮೆ ಕಾಂಡದ ಎಳೆಯ ಕ್ಲಿಪ್ಪಿಂಗ್ಸ್ ಕಾಂಡೆ ಪೂರ ಎಂಚ ಪುಡಿಕಲ್ಲ ಇಲ್ಲದೆ ರೊಟೀನ್ ಆದ ಕಾಂಡೆದ ಸಿಂಪಲ್ ಆದ ನಿಕಲ್ ಒಟ್ಟಿಗೆ ಶೇರ್ ಮಾಡ್ತದೆ ಐ ಹೋಪ್ ಇನ್ನಿತ್ತು ಇಲ್ಲ ನಿಕ್ಲಿಗೆ ಮಾತ್ರ ಇಲ್ಲ ಖುಷಿ ಆದಿತ್ತು ಅಪುರತ್ತೇನ ಮಾಡ್ತದೆ ಕಡೆ ಲೈಕ್ ಶೇರ್ ಕಮೆಂಟ್ ಬೇಕಾ ಸಬ್ಸ್ಕ್ರೈಬ್ ಪೂರ ಮಾಡ್ತದೆ ಪಿರತಿಕ್ಕು ಬ್ಯೂಟಿಫುಲ್ ಆಯ್ನ ವಿಡಿಯೋ ಜೊತೆಗೆ ಕಥದ ಪೂರ ಲಟ್ಸ್ ಬ್ಲಾಗ್ ಚಿಕ್ಕ ಬೈ ಬಾಯ್